ಸೂಪರ್ ಮಂಚೂರಿ ಚಿಕನ್ ಮಂಚೂರಿ ಮಲ್ತು ತಿನ್ನಲೆ ತಿಂದದ ರುಚಿ ಅಂಡ ಮಾತಾರೆಗಳ ನಮ್ಮ ಚಾನಲ್ ಶೇರ್ ಮಲ್ಪಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಂಗೆ ಶೆಟ್ಟಿ ಚಾನಲ್ ಸಪೋರ್ಟ್ ಮಲ್ಪಲೆ ಬೊಕ್ಕ ಮಾತೆಲ್ಲ ಬಂದ್ಪೇರು ಗೋಪಾಲಣ್ಣ ಈರೆ ಮಲ್ಪನು ಈರೆ ತಿನ್ಪಿನಿ ಸೂಪರ್ ಪನ್ಪಿನಿ ಇಂದದು ಸತ್ಯ ಪನ್ಪೆ ಅವನು ಪಟ್ಟೊಂದು ಕುಲ್ಲರ ಸಾಧ್ಯನೇ ಹೆಚ್ಚಿ ಎನ್ನ ನೆರಕೆರ ತಕ್ಲೆಗೆ ಅಲ್ಪ ಅಂತಂದೆ ಕೊರಂದಿಪ್ಪೆ ದೂರ ಪತ್ತೊಂಬತ್ತು ಕೊರ್ರೆ ಆಪಣ ಒಂಜಿ ದಿನ ಚಾನಲ್ಗೆ ಒಂಜಿ 2 ವರ್ಷವಾದ 5,000 ಸಬ್ಸ್ಕ್ರೈಬ್ ಆಗಿನೇ ಒಂಜಿ ಮಲ್ಲ ಪಾರ್ಟಿ ಮಲ್ಪೆ ಸಪೋರ್ಟ್ ಮಲ್ಪಲೆ ಇದು ಖಾಲಿ 1,400 ಚಿಲ್ಲರೆ ಉಂಟು ಸಬ್ಸ್ಕ್ರೈಬ್ 5,000 ಆಗಿ ಒಂಜಿ ಡಿನ್ನರ್ ಮಾಡ್ಬೇಕ ನಮ್ಮನೆ ನಡ್ತೀನಿ ಶುಂಠಿ ಉಂಟು ಇಲ್ಲ ಶುಂಠಿಗೆ ಯಾರು ನೋಡಿ ನಡ್ತೀನಿ ಏತಾತನ ಗೊತ್ತು ಇದು ಶುಂಠಿ ಆತಿಸಿ ಆಟುಂದ ಒಂಜಿ ಪೀಸ್ ಆತು ನಾಟಿ ಮಲ್ಲ ಅವಳು 2 ಪೀಸ್ ಉಂಟು ಶುಂಠಿಗೆ ಎತ್ತಿ ಗಿಡ ನಡ್ಕ ಅಡೆಗೆ ಗಿಡ ನಂಡ ಉಂದ ಓ ಏನು ಪರಿಮಳ ಇವು ಭಯಂಕರ ಒಂದು ಚಿಕನ್ ಮಂಚೂರಿಗೆ ಪಾಡ್ರೆ ಇನಿ ಭಾರಿ ಪರಿಮಳ ಬರ್ತದೆ ಮಂಚೂರಿಗೆ ಶುಂಠಿ ಬೋಡ್ರಿ ನಾನು ಕೂಡ ಪೇಂಟ್ ಹಿಡ್ದು ಬಂದಾಗ ಶುಂಠಿ ಕಂಡು ಮಾತಾಡ್ತೀನಿ ಈಗ ಅಪ್ಪ ನೆನಪಂಡು ಇಲ್ಲ ಶುಂಠಿ ಉಂಟು ತಗೊಂಡು ಹಾಯ್ ವೆಲ್ಕಮ್ ಟು ಶೆಟ್ಟಿ ಚಾನಲ್ ಇನ್ನು ನಮ್ಮ ತೋಟೋಡು ಚಿಕನ್ ಮಂಚೂರಿ ಮಲ್ಪರೆ ಪೋಂದಿಲ್ಲ ಐಕೆ ಬೋಡೈನ ಐಟಮ್ಲ ಏನು ತೋಜಾವ ನಿಕ್ಲೆ ತುಲೆ ಸುರುತಾದ 1.5 ಕಿಲೋ ಕೋರಿ ಉಂಟು ಮೂಲು ಎಲ್ಲೆಲ್ಲೆ ಪೀಸ್ ಮಲ್ತೋನ್ಲೆ ಕೋರಿನ ಎಲ್ಲೆಲ್ಲೆ ಪೀಸ್ ಮಲ್ಪಲೆ 1.5 ಕಿಲೋ ಕೋರಿ ಉಂಟು ಐತ ಬೊಕ್ಕ ಅಂದೆ ಮೂಲು ರೆಡ್ ಕ್ಯಾಪ್ಸಿಕಮ್ ಐತ ಬೊಕ್ಕ ಒಂಜಿ ತುಂಡು ಮಲ್ಲ ಶುಂಠಿ ಒಂಜಿ ಲಿಂಬೆ ಒಂಜಿ 25 ml 25 ಜಾಸ್ತಿ ಉಂಟು 50 ml ಟೊಮೆಟೊ ಸಾಸ್ 50 ml ಸೋಯಾ ಸಾಸ್ 50 ml ಚಿಲ್ಲಿ ಸಾಸ್ ಒಂಜಿ 4 ಚಮಚ ಉಪ್ಪು ಬೊಕ ಒಂಜಿ ಆಜಿ ಕಾಯಿ ಮುಂಚಿ 2 ಚಮಚ ಗಾರ್ಲಿಕ್ ಪೇಸ್ಟ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಒಂಜಿ 25 ಗ್ರಾಮು ಮುಂಚಿದ ಪೊಡಿ ಅಲ್ಲ ಒಂದೇಟು ಒಂಜಿ 5 ಚಮಚ ಮೈದಾ 5 ಚಮಚ ಆರೋರೊಟ್ಟು ಒಂದು ನಮ್ಮ ಇತ್ತೆ ಪಾಡ್ದು ಕಲ್ಪನ ತೋಜಾವ ಇಂದ ಮೂಲು ಒಂಜಿ 5 ಪೀಸ್ ನೀರುಳ್ಳಿ 2 ಪೀಸ್ ಬೆಳ್ಳುಳ್ಳಿ ಇತ್ತವೇನು ಎಂಚ ಮಲ್ಪನ ಬಣ್ಣದ ತೋಜಾವ ತುಲೆ ಅವಳು 1.5 ಲೀಟ್ರ್ ಎಣ್ಣೆ ಬೆಚ್ಚದೀತ ಇದು ಅವು ಸುಮಾರು ಬರ್ತಾಂಡ ಆಯ್ಕೆ ಅವೇನು ತೂ ತೆಕ್ಕಾಯ ಇತ್ತೆ ತೂ ಮಲ್ತದ ಬೆಚ್ಚನ ಒಂದೇನು ಪಾಡ್ನ ತೋಜಾವ ರೋಟು ಮೈದೆಲ 6 ರೊಟ್ಲ ಪಾಡೋನ್ಲೆ ಎಂಚ ಐದ ಬೊಕ್ಕ ಉಪ್ಪು ಪಾಡ್ಲೆ ಉಪ್ಪು ತೂದು ಬಾಡಲೆ ನಿಕ್ಲಿಗೆ ಅಂದಾಜು ಉಪ್ಪುಣದೆ ಕೋರಿಗೆ ಏತು ಉಪ್ಪು ಬೋರ್ಡು ಬಣ್ಣದೆ ಆತೆ ತೂದು ಬಾಡಲೆ ಐದ ಬೊಕ್ಕ ಮುಂಚಿದ ಬೋಡಿನ ಬಾಡಲೆ ಒಂದೊಂದೇ ದೀಲೆ ಬೊಕ್ಕ ಚಿಲ್ಲಿ ಮಲ್ಪನ ಪಾಡ್ರೆ ಉಂಡು ಅಂತೆ ಗಾರ್ಲಿಕ್ ಜಿಂಜರ್ ಪೇಸ್ಟ್ ಪಾಡಲೆ ಬೊಕ್ಕದ ಪೇಸ್ಟ್ ಬೊಕ್ಕೋಗಿ ಬೋಡು ಚೂರು ಸೋಯಾ ಸಾಸ್ ಪಾಡಲೆ ಈತ ಪಾಡ್ದು ಒಂದೇನೆಲ್ಲ ಆಯ್ಕೆ ಮಲ್ತ ಬೆರಕೆ ಮಲ್ಪೋಡು ಒಂಚೂರು ಕಲ್ಲರ್ ಇತ್ತಂಡ ಆರೆಂಜ್ ರೆಡ್ ಕಲ್ಲರ್ ಇತ್ತಂಡ ಇಲ್ಲಾಡ ಪಾಡೋನ್ಲಿ
ಇಂಚ ಕಲತ್ತದೊಂದು 15 ನಿಮಿಷ ಬಿಡ್ಲೆ ಅವ ಅವು ಎಣ್ಣೆ ಬೆಚ್ಚ ದುಮ್ಮು నేను ಕಲತೊನ್ಲೆ ಇದೊಂದು ಕಲತಿದೆ ಅರ್ಧ ಗಂಟೆ ಬಿಟ್ಟು ಎಣ್ಣೆ ಬೆಚ್ಚಾಡು ಪಾಡ್ಗಾಯ್ತು ಭಾರಿ ಬೊಲ್ಲ ಬರ್ಸ ರೆಡಿ ಅಂడి ನಮಗೊಂದು ಬರ್ಸ ಬೋಡುತ್ತಂಗೆ ಬರ್ಸಗು ಭಾರಿ ಲಾಯ್ಕ್ ಆಗ್ಬಿಡು ಶೂಟಿಂಗ್ ಮಲ್ಪರೆಗೆ ಬೊಕ್ಕ ಪ್ರಿಪ್ರೇಷನ್ ತೋಟೋಡು ಮಲ್ಪರೆಗೆ ಎಗಡೋರು ಬೊಲ್ಲ ಬರ್ಸ ಬರ್ತೀನಿ ಹಿಂಗೆಲ್ಲದಾಗ ರೆಡಿ ಆದಿತ್ತು ಬುಚ್ಚಗೆ 2 ಪೀಸ್ ಬೋಣು ಮಾರೆ ಬುಚ್ಚ ಮ್ಯಾವ್ ಮ್ಯಾವ್ ಅಲ್ಲಿಗೆ ಮಸಾಲೆ ಜೆತ್ತದು ಕೊರೋದು ತಿನ್ಕೊಂಡು ಇಲ್ಲ ಅಲ್ಲಿಗೆ ಶೂಟಿಂಗ್ ಮಾಡ್ತಾರೆ ಮಸಾಲೆ ಜೆತ್ತು ಕೊಡ್ತಾರಲ್ಲ ಇದು ತಿನ್ಕೊಳ್ತು ನಾನು ಅವು ತೆತ್ತಿದ್ದೀನಿ ಪೂಜೆಲ್ಲ ಒಂದು ಮಲ್ಲ ಸಂಗತಿ ಅದು ಇಂದ ಇಂದ ಪತ್ತಿದ್ದೀನಿ ಬಲ ಹಾಂ ಹಾಂ ತಿನ್ನೋಡ್ಚಾಲೆ ಮುಟ್ಟೆವಲ್ಲಿ ಅಲ್ಲಿಗೆ ದೂರ ಹೊಡೆದಿತ್ತಲ್ಲ ಮುಟ್ಟಿಗುಡ್ಲೆ ಅಲ್ಲಿಗೆ ಮೈಟ್ ಬರ್ತಿಲ್ಲ ಗಾಪ ಕಲ್ಲರ್ ಪಾಡುವರಡ ಮಸಾಲೆ ಕಲಪನಗನೆ ಪಾಡ್ಲೆ ಮಂಚೂರಿ ಮಲ್ಪನ ಕಲ್ಲರ್ ಪಾಡೋಡ್ಚಿ ದೇ ಪಂಡ ಬೊಕ್ಕ ಬಾಯಿಡ್ ಪೂರ ಪತ್ತುಂಡು ಅವು ಉಲಾಯಿ ಬಂಜಿಗಲ ಕರ್ಲಗಲ ಪತ್ತುಂಡು ಇಂಚ ಬೆಚ್ಚ ಮಲ್ಪನಾಗ ದುಂಬೆ ಫ್ರೈ ಮಲ್ಪಡ ದುಂಬು ಕಲ್ಲರ್ ಪಾಡಿ ಅಡ್ಡೆ ಎಣ್ಣೆ ರಾಟದ ಪೋಪು ವರ್ಷ ಬರ್ತದೆ ಕೆಂಪು 9 ದೇವರ ಇಲ್ಲ ಸುರುತ ಮಂಜೂರಿ ಫ್ರೈ ಮುಯ್ತೀನಿ ಅದ ಬೆಚ್ಚೊಂಡು ಜಾಗ್ರತೆ ಇಲ್ಲ ಚಿಕನ್ ಪೀಸ್ ಬೆಚ್ಚೊಂಡಿಗೆ ಎಂಜಾಯ್ ಬಿಡು ತಿನ್ನೋಡ್ಚಿ ಬೆಚ್ಚೊಂಡು ಸಪ್ಪಾಯಿ ಬಗ್ಗ ತಿನ್ನ ಬಲ್ತಿನ ಬೆಚ್ಚ ಜಾಸ್ತಿ ಅಂಡು ಆಯ್ಪೋತುಂಡು ಅಲ್ಲ ಹೊಗ ಧರ್ಮ ಕೂಡ ಬರ್ತಾರೆ ಧರ್ಮ ದಿಗಣೊಂದು ತಿಂದಿನೇನಾ ಇತ್ತ ಫ್ರೈ ಮಲ್ತದ್ದು ದೆತ್ತದಾಂಡೆ ಫ್ರೈ ಮಲ್ತದ್ದು ದೆತ್ತದಾಂಡೆ ಒಂದಿತ್ತ ನಂಗೆ ಮಂಚೂರಿ ಮಲ್ಪರೆ ಬೋಡಾಯಿನ ಐಟಮ್ ಕೊತ್ತಂಬರಿ ಸೊಪ್ಪು ಬೆಳ್ಳುಳ್ಳಿ ಶುಂಠಿ ಕಾಯಿ ಮುಂಚಿ ಕ್ಯಾಪ್ಸಿಕಮ್ಮು ನೀರುಳ್ಳಿ ರೆಡ್ ಲಿಂಬೆ ಒಂದಿತ್ತ ನಮ್ಮ ಪಾಡ್ನಾಗ ತೋಜ ಉಂಟು ಸುರುದಾದ ಒಂಜಿ 50 ಗ್ರಾಮ್ ಎಣ್ಣೆ ಬಾಡ್ಲೆ ಐದ ಬೊಕ್ಕ ಶುಂಠಿ ಬಾಡ್ಲೆ ಐದ ಬೊಕ್ಕ ಬೆಳ್ಳುಳ್ಳಿ ಬಾಡ್ಲೆ ಐದ ಬೊಕ್ಕ ಚಿಲ್ಲಿ ಗಾರ್ಲಿಕ್ ಪೇಸ್ಟ್ ಬಾಡ್ಲೆ ಅವ್ರು 2 ಪಾಂಡ ಪಾಡೋಡು ಇಜ್ಜಿ ಅಣ್ಣ ಒಂದು ಪೇಸ್ಟ್ ಮಾಡ್ತಿದ್ದೀನಿ ಎಡ್ಡೆ ಪರಿಮಳ ಇತ್ತ ನೀರುಳ್ಳಿ ಬಾಡ್ಲೆ ನೀರುಳ್ಳಿ ಬಾಡಿಯ ಕ್ಯಾಪ್ಸಿಕಮ್ ಬಾಡ್ಲೆ ಮುಂಚೆ ಲಾಸ್ಟಿಗೆ ಬಾಡೋಡ ಬೇಪಂಡ ಇದನ್ನ ತೆಮ್ಮ ಬರ್ಕೊಂಡು ಡ್ರೈ ಆನಾಗ ಒಂದು ನಮ್ಮ ಇಲ್ಲಿ ಹೋಟೆಲ್ ಮಲ್ಪ ಲೆಕ್ಕ ಮಾಲ್ತಾ ಇಲ್ಲಾಡು ಮಲ್ಪನ ಸ್ಟೈಲ್ ಬೇತೆ ಉಂಟು ಇಲ್ಲದ ಉಲಾಯಿ ಮೀನು ತೂಲಕ್ಕವರೆ ಕೊಡ್ತೀವಿ ಜಾಗಿಡ್ತೆ ಅವೇಗ್ಲೂ ವೀಡಿಯೋ ಲುಕ್ ಬರೋಕ್ಕೋಸ್ಕರ ತೂಲಕ್ಕಾಗ ಹೋಟೆಲ್ ಅಂಚೇನೆ ಮಂಚೂರಿ ಮಲ್ಪನಾಗ ತೂಲಕ್ಕಾಗ
ಲೋಕಲ್ ಮಿನಿ ತೂದು ಇಲ್ಲಡೆ ತೂಲಕ್ಕ ಒಂದೆ ತೂಲೆ ಇತ್ತೆ ಸೋಯಾ ಸಾಸ್ ಪಾಡ್ಲೆ ఇక్కడ పంట పాడదు ఒరిదండి టమాటో సాస్ పూరా పాడలే చిల్లీ సాస్ పాడలే ಅದಾಗದು ತಿನ್ನೋದಂಡ ರಪ ರಪ ತೆಪ್ಪಲಿ ఎందుకంటే మా మస్తు మళ్ళీ తినేది ಹತ್ರ ಒಂದು 2 ದಿನ దిగోడ ಅಂಡ ಒಂಚೂರು ಬೇಯಿನೇಟ್ ಅದಿದೆ ಅದಕ್ಕೆ ತಿನ್ಪಾಡ ಒಂದು ಬಜ್ಜಿ ಬಜ್ಜಿ ತಿಂದ್ರೆ ಇದು ಚೈನೀಸಾಗೂ ಮತ್ತು ಬಜ್ಜಿ ಬಜ್ಜಿ ತಿಂತಿನದೆ ಮತ್ತೆ ಕಾಯಿ ಮುಂಚೆ ಪಾಡ್ಗ ఒక లింబు పాడుగా అవే ಲಿಂಬೆ ತರದೇ ಉಂಡ ಒಂಜಿ ಬೂಡ ಅಂತೆ ಜಾಸ್ತಿ ತಿಂಡಿದ್ರೆ ನಲ್ಲ ಲಿಂಬೆ ಅಂಡ ಅರ್ಧ ಯಾವು ಎಲ್ಲಿ ಅಂಡ ಒಂಜಿ ಲಿಂಬೆ ಪಾಡೋಣ ಅದು ಒಂಟ ವರಿಪಲೆ ఒక ವರಿನ ಪಾಡುದು ಇತ್ತೆ ಮುಂಚಿದ పొడి ಪಾಡುದು ఒక అయితే వంట ఉప్పు పాడుగా ఈ మసాలాకి పొడిచిన ఉప్పు పాడుగా ಜಾಸ್ತಿ పొడిచి ನಮ್ಮ ಫ್ರೈಗೆ ಉಪ್ಪು ಪಾಡ್ದ ಮಂಚೂರಿ ಲೆಕ್ಕ ಗಸಿ ಗಸಿ ಬೋಡಂಡ ಅಂತ ನೀರು ಪಾಡಂಡೆ ಇದು ರೆಡಿ ಅಂಡೆ ನಮ್ಮ ಮೂಲ ರೆಡಿ ಮಾಡ್ತಿದ್ದೇನೆ ಫ್ರೈ ನಾಯ್ಕ ಪಾಡ್ಗ ಅಂಕಲ್ ಒಂಜಿ 2 ಚಮಚ ಅರರೊಟ್ಟು ಪಾಡ್ದ ತುಲಾಯ್ಕ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ಯ ಅಲ್ಲ ಹಿಂಗೆ ಪಾಡ್ಲೆ ಮೇಲಿಗೆ ಆಯ್ತಾ ಮೇಲಿಗೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ಇಡೀ ಫಿನಿಶ್ ಲಾಸ್ಟ್ ಅರರೊಟ್ಟದ ನೀರು ಪಾಡಿ ಕೂಡಲೇ ಮಸಾಲೆ ಎಡ್ಡೆ ಪೀಸಿಗೆ ಪತ್ತುಂಡು ಪೀಸ್ ದಪ್ಪ ದಪ್ಪ ಅದು ಲಾಯ್ಕ್ ತಿನ್ನಾಗ ಖುಷಿ ಆಗ್ತದೆ ಉಪ್ಪು ತಗೊಂಡ್ಲೆ ನಿಕ್ಕಲು ಎತ್ತು ಬೋರ್ಡ್ ಬಂದೆ ಜಾವಟ ದುಂಬು ಗಿಡಗ ಮಂಚೂರಿ ಫಿನಿಶ್ ಆಯ್ತಾ ಮೇಲಿಗೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಬಿರ್ಕದೆ ತಗೊಂಡು ಬಂದ್ ಮಾಡ್ತೀವಿ ಮಂಚೂರಿ ರೆಡಿ ಅಂಡೆ ಚಿಕನ್ ಮಂಚೂರಿ ರೆಡಿ ಚಿಕನ್ ಮಂಚೂರಿ ಇಲ್ಲಡೆ 4 ಜನ ಇತ್ತಂಡ ಅರ್ಧ ಕಿಲೋ 3/4 ಕಿಲೋ ಯಾವು ఒక ದೀಪರಡ 1.5 ಕಿಲೋ ಮಲ್ಪಲೆ ಅದನ್ನು ಮಲ್ತದ್ದು ಫ್ರಿಜ್ ಇಡ್ದಿಲೆ ದಿನಾಲ ದೆತ್ತದ ಚೂರು ಎಣ್ಣೆ ತಾರದೆಣ್ಣೆ ಪಾಡ್ದು ಬೆಚ್ಚ ಮಲ್ತದ ಗಂಜಿ ಉಣಸಗ ಹಾಕೊಂಡು ಒಂಜಿ ವಾರ ಬರ್ಪುಂಡು ಹಾಳಾಪುಜಿ ಇಂಚ ಮಲ್ತದ್ದು ಎರಡ ಒಂಜಿ ಟೊಮೆಟೊ ಸಾರ ದಾಲ್ ಸಾರು ಮಲ್ತಡ ಬೇಳೆ ಪೋಪಿನಕ್ಲು ಇಂಚ ಮಲ್ತದ್ದು ಎರಡ ಒರ್ಲದ ಪ್ಲಸ್ ಮಲ್ಪಲೆ ಒಂಜಿ ವಾರ ಮುಟ ಚೂರ್ಲ ಹಾಳಾಪುಜಿ అయితే చిల్లీ రెడీ అండి బెచ్చ చిల్లీ ఎంచండు తూక లేటుగా ఉంటే పాడోనుగా ಚಿಕನ್ ಮಂಚೂರಿ ಸಂಡೇ ಸ್ಪೆಷಲ್ ತೋಟದ ಅಡಿಗೆ ಎಂಚೊಂಡು ತೂಲೆ ತಿಂದು ತೂಲೆ ಮಲ್ತದೆ ఒక ಎಡ್ಡೆ ಹಣ್ಣಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ
ಇದು ತಿನ್ಕಾಯಿ ಹೆಂಚಂಡು ತೂಕ ಬರೇ ವಾವ್ ಮಲ್ತು ತಿನ್ಲೆ ಬರಿತಿಲ್ಲದಕ್ಲೆಲ್ಲ ಪನ್ಲೆ ಇಂಚ ಮಲ್ಪಲೆ ಪಂಡದು ಸೂಪರ್ ಆಯ್ತು ಅಂತ ಫ್ರೈ ತೆತ್ತಿಲ್ಲ ಬೋಡಂಡ ಸತ್ಯ ಬನ್ಪೆ ಒಂದು ಪ್ಲೇಟ್ ಒಂದು ಚಮಚ ಚೈನೀಸ್ ತಕ್ಲಾಗ ನಮಟ್ ಪಂಚಿನ ಆಗ್ತಾವ ಬರ್ಬಿನ ಆಯ್ತಾರ ಮಲ್ಪೆ ಪೋಡ್ ಬಂದಿಲ್ಲ ಅವಲೆ ಮೀನಿಗೆ ತಂದು ಕೈಪ್ ಮಲ್ತದೆ ಅವಲೆ ಬಣಸ್ ಮಲ್ಪನ ತೋಜ ಅಂಡ ಎಲ್ಲಂಜ ಆಯ್ತಾರೆ ಜನ ಬಕ್ಕಂಜ ಆಯ್ತಾರೆ ಬಾಯ್ ಹಾಯ್ ಹಾಂ ಖುಷಿ రెడీయా ఈ కెమెరా ఆన్ ఎత్తునే కడి ఆన్ ఇస్తాను రెడీ టేక్ యాక్షన్ హాయ్ వెల్కమ్ టు ಶೆಟ್ಟಿ ಚಾನಲ್ ఈయన ನಮ್ಮ కెమెరా ఆన్ మల్పొచ్చి ಹಾಯ್ ವೆಲ್ಕಮ್ ಟು ಶೆಟ್ಟಿ ಚಾನಲ್ ಈನಿ ನಮ್ಮ ರೆಡಿ ರೆಡಿ ಹಾಯ್ ಹಾಯ್ ಹಾಂ ವೆಲ್ಕಮ್ ಟು ಶೆಟ್ಟಿ ಚಾನಲ್